ಹಾಯ್ ತುಲೆ ಎಂಕಲ್ ಟೀಚರ್ ನಂತ ನಾಯಿ ಒಂಜಿ ಕಿನ್ನಿ ನಾಯಿಕನ ಎದುರಿಗೆ ಅಂಚ ಅವು ತತ್ತದು ಪೋತುನಿ ಅಂಚ ಏತ್ ತತ್ತುದತ್ತು ಬಲ್ತುದಿನಿ ತತ್ತುದ ಬಲ್ತುದಿನಿ ಕಿನ್ನಿ ನಾಯಿ ಎಕ್ಲ ಗೇಟ್ ಅಂಚಿದು ಅಂಚ ಏತ ನಾಡ್ ನಾಡ್ದು ತಿಕ್ಕುನಿಗೆ ತೀಯರ ಕೈಗೆ ತಿಕ್ಕುದಿಗೆ ಎಂಕ್ಲೆ ಗೋರ ತೀಯರ ಒಲ್ಲ ತಿಕ್ಕುನ ನಾಡೇರ ನಾಡೊಂದು ತೋಂದಿಲ್ಲ ಏತವು ಇಜ್ಜನೆ ಏತಿ ನಾನು ಏತಿ ರಡ್ಡಿ ನಾದಿನಿಕ್ ಮೂಜಿನ ನಾನಿಗೆ ಪಾಪ ಮಾತ್ರ ಕಿನ್ನಿ ಬಂಜಿ 10 ಸಾವಿರ ಇದು ಎಂಕಲ್ ಇದು ಎಂಕಲ್ ತುಲೆ ಯಾಂತ ಪತ್ತದ ಕೊಂಡತೆ ಟೀಚರ್ 5 ಸಾವಿರಗೆ ಹೆಂಗ 5 ಸಾವಿರ ಕೊರ್ಲೆ ಟೀಚರ್ ಬಲಕೆ ಅಂಜಲಿ ಯಾಂಕೇನೆ ಯಾನ್ ಒತ್ತಾಯ ಮಂತಿದ್ದೆ ಸುಲಕನ್ಲೆ ತೊಂದು ಅತ್ತಂತುಲೆ ಹೊರ ಪೋಯಿ ನಾಡಗ ಪೋಯಿ ಅಂಡದು ಎತ್ತಿತ್ತಲೆ ಎಂಕದಿದ ಪೋದು ಪತ್ತನ ಟೀಚರ್ ಅನ್ಪೆ ನಂಗೆ 5 ಸಾವಿರ ಕೊಡಿ ಟೀಚರ್ ಅದು 10 ಸಾವಿರದಲ್ಲ ನಾಯಿ ಅಂತ ಪಾಪ ಮಾತ್ರ ಮುಜ್ಜಿ ನಾನು ಬಂಜಿ ಗಿಜ್ಜಂದೆ ಅಂಚೆ ತೂಕೋರ ತಿಕ್ಕುನ ಪಂಡದು ಪನ್ನೀರ್ ಆಪುಜಿ ಎಂಕಲ್ ತೂಲೆ ಸಾಧಾರಣ ಮಸ್ತ್ ಕಡೆಗೆ ತೂವೊಂದು ಬತ್ತ ಒಂಜಿ ಕಡೆ ಇಟ್ಲ ನಾಯಿ ತೋಜಿ ನಾಯಿ ತೋಜಿ ನಾಯಿ ತೋಜಿ ಅಕ್ಲೆ ಸಾಧಾರಣ ಇದೀ ನಾರ್ದೇರಿಗೆ ನೋಡಲ್ಲ ಪನ್ನೀರ್ ಆಪುಜಿ ಎಂಕ್ಲ ಕಣ್ಣದ ಮೀನು ಒಂಜಿ ಎಲೆ ಇದೇ ಬೂರ್ನ ಮೀನು ಎಲ್ಲೆ ಕಿನ್ನಿಗೆ ಮಾತ್ರ ನಾಯಿ ಕಿನ್ನಿ ತೂಕ ತಿಕ್ಕುಂಡ ಅಂದ್ ಆಪುಜಿ ಇಂಚು ಪೂರ ಇತ್ತಂಡ ದಾದೇತ ಕಾಯಿ ಮೂಲಂಜಿ ಕಾಯಿ ದಾದೇತ ತುಲೆಂಕ್ಲೊಂಜಿ ತೋಟಾಗ ಬತ್ತ ಹೋದು ಗುಡ್ಡೆ ಪುರ ನಾಡ್ದು ತೋಟಾಗ ಅತ್ತ ಮುಲ್ಪ ಎರೆಗ ತೀರ ತಿಕ್ಕನಿಗೆ ಅವು ಪಿರ ಬಲ್ತನಿಗೆ ಓಡೆ ಪೋನೊಂದು ಇಜ್ಜಿಗೆ ಆಂಡಲ ತಿಕ್ಕಿ ಇಜ್ಜಿ ಹಾಂ ನಮ್ಮ ಇಂಚಿಗೆ ದಾಯಿಗೆ ಬರ್ಪುನಿ ಪಿರ ಹಾಂ ಅಂಚು ಬಲ್ಲೆದ ಅಂಚು ಪುರ ತೂಕಾಗೆ ಎಂಕಲ್ ತುಲಿ ಇಡೀ ಊರು ನಾರ್ದು ನಾರ್ದು ಇಂದು ಮಂತ ಅವರು ಕುಯ್ಯಿನ್ ಕುಯ್ಯಿ ಅನ್ನಲ್ಲ ಅವು ಪಕ್ಕಿ ಅದಿಪ್ಪ ಅವು ಬುಲಿಪ್ಪ ಅಂದು ಹಾಂ ಎಂಕಲ್ ತುಲಿ ಇಡೀ ಊರು ನಾಡ್ದು ನಾಡ್ದು ಎಂಕ್ಲೆ ನಾಯಿ ತಿಕ್ಕಿಜಿ ಪಂಡ ಅಕ್ಲೆಗ್ ಲಂಚನೆ ಮುಲ್ಪದ ತೋಟದ ಇದು ಅಕ್ಲೆಗ್ ಲಂಚನಿಗೆ ಹೊರ ತೀರ ತಿಕ್ಕುನಿಗೆ ಬೊಕ್ಕೋರ ಓಡ ಬಲಿಪುನೊಂದು ಇಜ್ಜಿಗೆ ನಾಯಿ ಓಕೆ ಇನ್ನು ಎಂಗಲ್ ತೂಲೆ ಇಡೀ ಬಲಿ ಬತ್ತು ಬತ್ತೆ ಬತ್ತನಿ ಮಾತ್ರ ಆಮೇಟೆ ಮಾಡುವುದು ನಾಯಿ ತಿಕ್ಕಿಜ್ಜಿ ನಾಯಿ ಅವು ಡೌಟ್ ಮಾಯದ ನಾಯಿ ಅದಿಕ್ಕು ಇಂದು ಎಂಜ ಜಾದುದ ಸಡನ್ ಕಣ್ಣಗೆ ತಿಕ್ಕಬೇಕು ಬೊಕ್ಕ ತೀಯರ್ ತಿಕ್ಕುಜಿ ಅಂಚ ನಾಯಿ ಅತ್ತ ಮೂಲೆ ಓಲೆ ಸೂಂಬುಡೆ ಬೈದಿನಿ ಹಾಂ ಅಂಚ ನಾಯಿ ತಿಕ್ಕಿಜ್ಜಿ ಎಂಕ್ಲೆ ಊರ್ದಾಂಡ ಓಲಾಂಡ ಒಂಜಿ ಟಿಕೆಟ್ ಪೋತು ನಾಯಿ ಡೌನ್ ನಾಯಿ ಬರ್ತಾರೆ ಎಂಕ್ಲೆ ನಾಯಿ ಪತ್ತ ನಕಲ್ ಎಂಕ್ಲೆ ಕಾರು ಹಾಕ್ತೇನೆ ಎಂಕ್ಲು ಕೂಡ ತುಲೆ ನಾಯಿ ಪತ್ತೆ ರತ್ತ ಯಾಕಂದ್ರೆ ನಾಯಿಗೆ ಪತ್ತೆ ತಿಕ್ಕ ಜಿತೆ ಪಿರ ಏರ ಬಂಡೇರು ತೋಟದಾರ್ ಪುಂಡು ನಾಯಿ ಅಂಚೆ ಪಿರ ಬತ್ತ ನಾಯಿ ಬತ್ತೆ ಹಾಂ ಓಲುಂಡಿಗೆ ನಾಯಿ ಪತ್ತ ನಕಲ್ ಬತ್ತೀರ ಬನ್ನ ಎಂಕಲ್ ನಾಯಿ ಪತ್ತ ನಕಲ್ ಬತ್ತದ ಎಂಕಲ್ ತೋಲೆ ನಾಯಿ ಪಿರ ನಾಡ್ಯಾರ ಪೋಯಿ ನಾಯಿ ಪಿರ ತಿಕ್ಕಿಜಿ ನಾಯಿ ಪಿರ ಓಡೆನ ಮಾಯ ಅಲ್ಲಿ ಹೊರ ತೀಯರ ತಿಕ್ಕನಾಗ ಒಕ್ಕ ಮಾಯ ಹಾಂ ಬಡ ಬಡ ಎಂಕ್ಲೆ ಅಂತೂಲೆ 2 3 ಸಲ ನಾಡ್ಯಾರ ಪೋದೆ ನಾಯಿ ಪತ್ತ ನಾಕ್ಲಿಂದ ನಾಯಿ ಪತ್ತ ಹೆಚ್ಚು ಉಂಟು ಜನ ಯಾಕಡೆ ಎಂಕ್ಲಿತ್ತು ಜೋಕ್ಲಿತ್ತ ಜಾಸ್ತಿ ಎತ್ತಂಜಿ ನಾಯಿ ಪತ್ತು ನಾಳೆ ಜಾಸ್ತಿ ನಾಯಿ ಪತ್ತು ನಾಕ್ಲು ನಾಯಿ ತಿಕ್ಕಿಜಿ ಮಾತ್ರ.